Hi friends, ಇನ್ನಿ ನಮ್ಮ ಪಾಲಕ್ ಪನೀರ್ ಮಲ್ಪುಗ. ಖಾಲಿ ಪಾಲಕ್ ಹೆಚ್ಚಿನಕ್ಲೆಗ್ ಇಷ್ಟ ಆಪುಜಿ. ಅಂಚ ಅದೊಂದು ಪನೀರ್ ದೊಟ್ಟುಗು ಮಲ್ತಂಡ ಐತ ಒಂಜಿ ಟೇಸ್ಟೇ ಬೇತೆ, ಮಸ್ತ್ ಹೆಲ್ದಿಲ ಉಂದು ಪಾಲಕ್. ಮೂಲತೇನ ಒಂಜಿ ಪ್ಯಾನ್ ಒಂಜಿ ಚಮಚ ಎಣ್ಣೆ ಪಾಡೊಂದುಲ್ಲೆ, ಮಲ್ಲ ಚಮಚಡು. ನೆಕ್ಕಿತ್ತೆ ರಡ್ಡ್ ನೀರುಳ್ಳಿ ಒಂದು ಇಂಚ ರಫ್ಲಿ ಕಟ್ ಮಲ್ಪೊಡು, ಸರಿ ಕೊಚ್ಚೊಡೊಂದು ಹೆಚ್ಚಿ. ಮುಂದಕ್ಕಿತ್ತೆ ಐನಾಜಿ ಕಾಯಿ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ಆಜಿ ಬೊಕ್ಕ ಶುಂಠಿ ಈತೇನು ಒಂಜಿ ಒಂದು ಲಂಚಿನ ಸರಿ ಕಟ್ ಮಲ್ಪೊಡು ಅಗತ್ಯ ದಾಯಪಂಡ ನಮ್ಮ ಮಿಕ್ಸಿಗೆ ಪಾಡುವ. ನಂತೆ ಫ್ರೈ ಮಲ್ಪೊಡು ಇಂಚ ಒಂಜಿ 2-3 ನಿಮಿಷ ಫ್ರೈ ಮಲ್ಪೊಡು. ಹೆಚ್ಚ ಬ್ರೌನ್ ಆವಡೊಂದು ಇಚ್ಚಿ ಹದ ಕಾಯಿಂಡ ಯಾವು ಅಲೆ ಈತ್. ಇತ್ತೆ ನಮ್ಮ ಟೊಮೆಟೊ ಪಾಡೊಂದುಲ್ಲ, ಯಾನ್ 2 ಟೊಮೆಟೊ ಪಾಡಿಯೆ. ಒಂದುಲ ಮಲ್ಲ ಮಲ್ಲ ಕಟ್ ಮಲ್ತದ್ದು ಪಾಡೋಡು. ಖಾಲಿ ಇಂಚ ಫ್ರೈ ಆವರೆಗಾತ್ರ ಒಂದು ಕಟ್ ಮಲ್ದನು ಒಂಜಿ 2-3 ನಿಮಿಷ ಫ್ರೈ ಮಲ್ಪೊಡು. ಇತ್ತೆ ಒಂದು ಪೂರ ಬೇಯ್ತುಂಡು. ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಒಂತೆ. ಇತ್ತೆ ಮೂಲು ಮೂಜಿ ಕಟ್ಟು ಪಾಲಕ್ ದೆತ್ತೊಂದೆ ನೆನ್ ಸರಿ ದೆಕ್ಕದು ಖಾಲಿ ಈರೆ ದೆತ್ತದ ಅವೇನು ಕಟ್ ಕಟ್ ಮಲ್ದೆ ಅವೇನು ಪಾಡೊಂದುಲ್ಲ ಅನ್ನತ್ತೆ. ಪಾಲಕ್ ಮಸ್ತ್ ಎಡ್ಡೆ ಜೀವಗು ಅಂಚಾದು ಒಂದು ಬೇಯ್ತದ ಮಾತ್ರ ಒಂತೆ ಆಪುಂಡು, ಮೂಜಿ ಕಟ್ಟು ಪಾಡುಂಡಲ. ಒಂದೇನಿತ್ತೆ ಸಾಫ್ಟ್ ಆನೆಟ್ಟ ಒಂಚೂರು ಬೇಯ್ಪಾವಡು. ಅಲ್ಲ ಇಂಚ ತಿರ್ಗ ತಿರ್ಗ ತಲೆ ಪೂರ ಕಮ್ಮಿ ಆವೊಂದುಂಡು ಮಸ್ತ್ ಕಮ್ಮಿ ಆಪುಂಡು. ಇಂಚ ಸಾಫ್ಟ್ ಆವಡು ಅಂತೆ ಪೊರ್ತು ಇಂಚ ಮಲ್ಪುಲೆ. ಇತ್ತೆ ಚಪ್ಪೆ ಆ್ಯಡ್ ಮಾಡು. ಚಪ್ಪೆ ಬೊಕ್ಕ ಇತ್ತೆ ನಾನು ಮಿಕ್ಸಿದ ಜಾರ್ಗ್ ಪಾಡೊಂದುಲ್ಲೆ. ಇತ್ತೆ ಒಂದೇನು ಪೇಸ್ಟ್ ಮಲ್ಪುಗ. ಇಂಚ ಕಡೆದು ಪೇಸ್ಟ್ ಆಣೊಂದು ನೀರು ಪಾಡ್ದಜಿ ಅನ್ಮುಲು. ಮುಲಿತ ಪ್ಯಾನ್ ಬೆಚ್ಚಾರದೀತೆ ಒಂದಕ್ಕೆ ಒಂಜಿ ಚಮಚ ಎಣ್ಣೆ ಕೂಡ ಪಾಡೋಡು. ಅರ್ಧ ಚಮಚ ಜೀರಿಗೆ, ಒಂದು ಜೀರಿಗೆ ಕಾಯಿಂಡು. ಇತ್ತನೆಕ್ ಒಂದು ಪೇಸ್ಟನ್ನು ಪಾಡ್ಗ ನಮ್ಮ ಪಾಲಕ್ದ ಸಣ್ಣ ಆವಡೊಂದು ಪೇಸ್ಟ್ ಅಲ್ಲ ಇಂಚ ಪೂರ ಪಾಡ್ಗ. ಇದಕ್ಕೆ ಒಂತೆ ನೀರು ಪಾಡ್ಗ. ಅವು ಮಿಕ್ಸಿ ದೆಕ್ಕದನ ಒಂಜಿ ಅರ್ಧ ಗ್ಲಾಸ್ ಅರ್ಧ ಕಪ್ ದಾತು ತೂಲೆ. ನಿಕ್ಲೆಗ್ ಹೆಚ್ಚ ನೀರು ಬೋಡಂಡ ಹೆಚ್ಚಲ ಪಾಡೊಲಿ. ಯಾನ್ ಮೂಲು ದಪ್ಪ ಇಂಚ ಗ್ರೇವಿ ದಪ್ಪ ದೀವೊಂದುಲ್ಲೆ. ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಬೊಕ್ಕ ಅರ್ಧ ಚಮಚ ಗರಂ ಮಸಾಲ ಪೊಡಿ. ಒಂದು ರಡ್ಡೇ ಪೊಡಿ ಪಾಡ್ರೆ ಬೊಕ್ಕ ದಾಲ ಪಾಡ್ರೆ ಹೆಚ್ಚಿ. ಖಾರ ಪೂರ ಕಾಯಿ ಮುಂಚಿ ಆಲ್ರೆಡಿ ನಮ್ಮ ಪಾಡ್ದ. ಒಂದೇನಿತ್ತೆ ಸರಿ ಮಿಕ್ಸ್ ಮಲ್ಪೊಡು. ಉಪ್ಪು ಪಾಡ್ಗ. ಉಪ್ಪು ಮೂಲು ಹೆಚ್ಚ ಪಾಡ್ರೆ ಬಲ್ಲಿ ದಾಯಪಂಡ ಪಾಲಕಡ್ ಆಲ್ರೆಡಿ ಇಂಚ ಉಪ್ಪುದ ಅಂಶ ಇಪ್ಪುಂಡು. ಅಂಚ ಅದು ಹೆಚ್ಚ ಪಂಡ ಉಪ್ಪು ಆಪುಂಡು ಜಾಸ್ತಿ. ಒಂತೆನೆ ಪಾಡ್ದು ತೂವೊಡು. ಯಾನೊಂಜಿ ಚಮಚ ಪಾಡ್ದೆ ಕಿನ್ಯ ಚಮಚೋಡು. ಇತ್ತೊಂದೇನೊಂಚೂರು ಮಿಕ್ಸ್ ಮಲ್ಪುಗ. ಇತ್ತೆ ನಮ್ಮ ಪನೀರ್ ಪಾಡ್ಗ ನೆಕ್. ಯಾನೊಂಜಿ 200 ಗ್ರಾಮ್ ದಾತ ಪನೀರ್ ದೆತ್ತೊಂದೆ ಒಂಜಿ ಕಿನ್ಯ ಪ್ಯಾಕೆಟ್. ಒಂದು ಕಮ್ಮಿ ತೋಜಿಂಡ ನಿಕುಲು ಪಾಡೊಲ್ಲೆ ಹೆಚ್ಚ, ಇಂಕ ಕಮ್ಮಿ ತೋಜೊಂದುಂಡೆ ಇಂಕ್ಲ ಹುಲ್ಲು. ಇತ್ತೆ ಒಂಜಿ 5 ನಿಮಿಷ ಬೇಯ್ಪಗ. ಇದು ಬೇಯ್ತುಂಡಿತ್ತೆ ಪನೀರ್ ಬೇಗ ಬೇಯ್ಪುಂಡು. ಇತ್ತೆ ರೆಡಿ ಆಂಡು ಪಾಲಕ್ ಪನೀರ್. ತೂಲೆ ಗ್ರೇವಿ ದಪ್ಪ ಗ್ರೇವಿ ತೀತೇನ ಮಲ್ತು ತೂಲೆ ಫ್ರೆಂಡ್ಸ್. ಒಂದು ಚಪಾತಿ ದೊಟ್ಟುಗು ಬಾರಿ ಶೋಕ ಆಪುಂಡು. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. Thank you so much.